ಗುಡ್ ಮಾರ್ನಿಂಗ್ ಇಂಕಲ್ನ ಬೊಲ್ಪುದ ಬೇಲೆ ಐನಾರು ಹಿಡ್ದು ಸ್ಟಾರ್ಟ್ ಆಪುಂಡು ಪೂರ ಕೀದ ದೆಕ್ಕುದು ಬೆತ್ತಲೆನ್ ದೆಕ್ಕುದು ಬೊರಿಯರೆ ದೀಪ ಮಿಷಿನ್ ಯಾನ್ ದೀಪ ದೆಕ್ಕುನೇನ ಆರು ದೆಕ್ಕುವೆರ್ ಬೊಲ್ಪುದು ಪುಗ್ಗೆ ಪಾಡ್ದು ಬೊರಿಯರೆ ಕೊಂಡು ಇದನ್ನ ಉಮ್ಮೀಲುಂಡು ಉಮ್ಮೀಲ್ ದಾಪುದು ಬೊರಿಯರೆ ಪುಗ್ಗೆ ಪಾಡ್ದು ಬೊರಿದಾನ ಗಂಟೆ ಏಳರನ ಪೇರು ಪೋಡು ಏಳರ ಹಿಡ್ದಕ್ಕ ಜೋಕುಲೆ ತಿಂಡಿ ಮಂತುದು ಜೋಕುಲ್ನ ತರ ಕಟ್ಟುದು ಹಿಡ್ದು ಬೊಕ್ಕ ಶಾಲೆ ತಿದಾಡ್ಪವನು ವರ್ಮ ಗಂಟೆ ಹೊಟ್ಟ ಇಂಕ್ಲು ಜೋಕುಲ ಬೇಲೆನೆ ಎಪ್ಪುಂಡು ತಿದಾಡ್ಪವನ ಡ್ರೆಸ್ ಪಾಡ್ನ ಅಂದು ಎಲ್ಲಿ ಶಾಲೆ ಪೋಪಲಕ್ಕ ಇಂಚ ಹಿಡ್ದಕ್ಕ ಬೇಲೆ ತಗನ ಪುಂಡಿ ಪಾಡ್ದಲ್ಲಿ ತಲೆ ಪುಂಡಿ ತಿನ್ನೋಣ ಬೊರಿನಾಗನೇ ಪುಂಡಿ ಪಾಡ್ದು ಅಭ್ಯಾಸ ಬೊರಿನಾಗ ಪುಂಡಿ ಇದ್ದಿನ ಬೊರಿಯರೆ ಪುಂಡಿ ಪಾಡ್ದು ಬಾಜಿಯಲ್ಲಿ ಇದು ಬೊಪ್ಪರಿಪುಂಡು ಮಿಷಿನ್ ಈತನು ಬೊರಿಯೋನುಂಡು ಅವಳೆ ಬೋದೆ ಕೆಸರುಂಡವಳೆ ನಮ್ಮಲೆ ಹಂಚಿಗ ಬಲ ಬಾಯ್ ಹಾಯ್ ಗುಡ್ ಮಾರ್ನಿಂಗ್ ಚೆಲ್ಲಾರ್ಪುರ ಜೋಗುಲ್ಪುರ ಶಾಲೆ ಪೋಯರು ಹಣ ಇಲ್ಲದ ಬೇಲೆ ಪುರ ಸ್ಟಾರ್ಟ್ ಆಗೋದು ತಂಡೆ ಕಜ್ಜಿಕೊಂಡು ಇಲ್ಲಿ ಮನ್ಪಡ ಹತ್ರ ತಂಡೆ ಆಜಾವಡು ದೊಮ್ಮುಂಡು ಒಂಜಿ ದಂಜಿ ದಿಕ್ಕುದಿನ ಗೋಡೆ ಈತೆರ್ ನಲ್ಲ ತಿಕ್ಕುಂಡ ತೂಕ ಒಂದು ಉಂಡು ಮಲ್ಲ ದಿಂಜಿ ಕೆಲವು ಅಂಚನೆತ್ತ ತೋರ್ದು ಮೀನು ಬತ್ತಿರತ್ತು ದಿಂಜಿ ಅಂಚನೆ ನರ್ತೆ ಅಲ್ಲಿ ಕೂಡ ಇಂಚ ಮಸ್ತ್ ಉಂಟು ನರ್ತೆ ಪುರ ಚೆಂಕು ನರ್ತೆ ಕಟ್ಕೊಂಡು ಕಮ್ಮಿ ಉಂಟು ಜೋಕುಲ ತಿಂಪು ಜೋರು ಕ್ಲೀನ್ ಥರ ಏಸಿಗೆ ಹಾಕೊಂಡು ಅಂಚ ದಿಂಜಿ ಪುರಾಂಡ ಭಾರಿ ಇಷ್ಟ ಆಗ್ಲಿಲ್ಲ ಹೋಗು ತಿಕ್ಕನ ಮನ್ಪುಡು ನಾನು ಬಚ್ಚನಾಗ ಬರ ಬೇಲ ಅಂತವರ ಜೋಕಳ್ಳು ಬತ್ತು ಕುಳ್ಳು ಥರ ಖುಷಿ ಆಪುಂಡು ನೇತ ಮಿತ್ತು ಅಮೃತ ಬಳ್ಳಿ ಬಿಡ್ತ ಗಾಲಿ ಹಾಕೋಣತ್ತ ಶೋಕು ಅರೆಗಾಲಾಡ ಪುರ ಉಲಾಯಿ ಇಲ್ಲದ ಉಲಾಯಿ ಗುಲ್ಲೇರು ನ್ಯಾಪಿಚ್ಚು ಸೆಕೆಟ್ ಮೂಲು ಕುಳ್ಳು ಒಂಚೂರು ತಂಪು ಗಾಳಿ ಬೀಜು ಜೋಕುಲ ಶಾಲೆ ಹಿಡಿದು ಬತ್ತದವರ ಗೊಬ್ಬೆರಂಡು ನೆಟ್ಟು ಶಾಂತ ಮನಸ್ಸು ಒಂದು ಖುಷಿ ಆಪುಂಡು ಗಾಳಿ ಬೀಜಿನಾಗ ಕುಂಟು ಪುರದಲ್ಲಿ ಇದೇ ಅದನ್ನು ತುಂಬುಂಡತ್ತೆ ಉಲಾಯಿಗೆ ನೀರೆಲ್ಗೆ ಪಾಂಡಲ್ಲ ಈ ಪುರುಂಗು ಅತ್ತ ಲೆಕ್ಕ ಬರ್ಪುಂಡು ದುಂಬುಡು ನುಂಗುನ ಕುಂಟದ ಲೆಕ್ಕ ಆಪಸ್ ದರ ನೆಕ್ಲು ಒಂಜಿ ಮರ ಆ್ಯಪಲ್ದ ಮರ ಅಂದು ಕೊಣಾಯಿದ್ದು ನನಗೆ ಅಂತ ತೋಜ್ಪಬ್ಬೆ ಸರಿ ತೇಲಿಲ್ಲ ಕಾಯಿ ಆತನು ಮಸ್ತ್ ಮಲ್ಲಾಪುಂಡು ಭಾರಿ ಟೇಸ್ಟ್ ಉಂಡು ದಾದಂದು ಗೊತ್ತಿತ್ತು ನಿಂಗೆ ಕಮೆಂಟ್ ಇಡು ಪಲ್ಲೆ ಏನು ಇಂಚ ಪುದಾರಂದು ಗೊತ್ತಲ್ಲ ಇಂಚ ಪುದಾರ ನಿಂಗೆ ನೇನ ಗೊತ್ತಿಜ್ಜಿ ಮಸ್ತ್ ಮಲ್ಲ ಮರ ಆಪುಂಡು ಮಸ್ತ್ ಕಾಯಿ ಆತನು ಮಿತ್ತು ಮಿತ್ತು ಮಸ್ತ್ ಮಲ್ಲ ಮರ
ನಿಂಬೆ ಪುಳಿತಲೆ ನಿಂಬತ್ತು ಮುಸ್ಲಿಮದಲ್ಲ ಕಣಿ ಜ್ಯೂಸ್ ಪುಳಿ ವರ್ಷ ಇಡೀ ಅವೊಂದಿತ್ತು ಮಸ್ತ್ ಜನ ಕೊಣುಪ್ಪೆರು ಇಲ್ಲಡಾತ್ ಮನ್ಸಿದೆ ಇಲ್ಲಡಿತ್ತೆ ನಂಚನತ್ತ ಓಲ ಗೊಚ್ಚಿ ಪರಂದಿ ಇಷ್ಟೊಂದಿಲ್ಲ ಮುಸ್ಲಿಮದ ಚೋಲಿತ್ತಲ್ಲ ಕಣಪ್ಪ ಜ್ಯೂಸುಗೆ ಪುಳಿ ಪಂಡ ಪುಳಿ ಚೂರು ಚೀಪ ಉಂಡಾತ ಭಾರಿ ಕಮ್ಮಿನ ಮುಸ್ಲಿಮದ ಅಂಚನೆ ಕಮ್ಮಿನ ತಂಡೆ ಕೊನತ್ತದೆ ಇನ್ನೊಂದು ಸುಕ್ಕ ಮನ್ಪುಗ ಸೋಪು ಕ್ಲೀನ್ ಮಂತದ್ದೆ ಕಟ್ಟವ್ರಿ ಮಂತ ಅಂಡಲ ತಂಡೆ ಬೆಯ್ಯರ ದಿಕ್ಕ ತಂಡ ಚಾರ ದಿತ್ತೆ ಬೆಚ್ಚಾಂಕ ಇದು ಮುಂಚಿ ಏಲನ್ನ ಮುಂಚಿ ದೊಡ್ಡ ಚಮಚ ಕೊತ್ತಂಬರಿ ಚಮಚ ಜೀರಿಗೆ ಬೆಳ್ಳುಳ್ಳಿ ಬೆಸರು ಪ್ಯಾನ್ ಮಾಡಿ ಬೆಚ್ಚಂಕ ಧಾರಾಯಿ ಒಂಜಿ ಗಡಿ ಧಾರಾಯಿ ಕಾಡ್ದೆ ನನ್ನ ಕಡೆಕ್ಕ ಮಿಕ್ಸಿ ಜಾರ್ ಬೇವು ಸೊಪ್ಪೊನ್ನಿಕ್ಲೆ ದಾದ ತೋಜೊಂಡು ಕುಲೆಗೆ ಒಂದು ಪಚ್ಚೆದ ಪುರಿ ತುಲೆ ನಮ್ಮ ತೂದಿಪ್ಪು ನಮ್ಮ ಅರ್ಜೆಂಟ್ದು ಪೋದು ಕಜಿಪು ಪಾಡ್ನಂದು ಬೆಚ್ಚಿ ತುಲೆ ಅವು ವಿಷಾನ ದಾದನ ಎರೆ ಗೊತ್ತು ನಮ್ಮ ಕಜಿಪು ಮೀನಿ ತೂ ಅಂದ ಪಾಡ್ನ ಮೀನಿ ಯಾವುದು ಪಚ್ಚೆನೆಂಡು ಬೇವುರ ಇರೆತ್ತಲೆ ಕಣೆ ಉಂಡು ಏತಾಳ್ನ ತಿರ್ತುಪೂರ ನಿಜ್ಜು ಇರೆ ಸೇಮ್ ಇರೆತ್ತಲೆ ಕಣೆ ಉಂಡು
ಒಂಜಿ ಚೂರನ್ನ ತೋಜು ನೋವು ಪಚ್ಚೆನೆ ಉಂಡು ದಾಲಜ್ಜಿ ಇನ್ನು ಸರಿ ನಮ್ಮ ತೂನ ಮಾತ್ರ ನಮಗೂ ತೋಜು ತಂದೆ ಅರ್ಜೆಂಟ್ ಮಿನಿ ತೋಜಂದು ಇಂಚೆ ಉಂಡುದಿಲ್ಲ ಡೇಂಜರ್ ಪೂರ ಇಂಚಿನ ಪೂರ ತಿನ್ಪುನ ದಾದಾಪುಂಡ ಪಾಯ್ಸನ್ ಚೆನ್ನ ಬಯ್ಯದ ಬೊರಿಪುನ ಬೇಲೆ ಪೂರ ಆಂಡು ಪೇರು ಕೊನತ್ತೇರು ಶಾಲೆಲ್ಲ ಬುಡ್ನ ಇಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಓಲು